ತೇರದ ಮರಕ್ಕೆ ಹಾಕದು ಮೋಲ್ ಬೊಡ್ಡಿ ಆತಿನ ಒಂಜೇ ದಿನ ತೇರದ ಮರಕ್ಕೆ ಕಾಂಡೆ ಹಾಕದಿನ ಅಲ್ಲಿ ಬಯ್ಯ ಅನ್ನಗ ಬಾತೆ ಹೋತಿತ್ತು ದಾದನ ತಿಕ್ಕಂತುಲೆ ಹಿನ್ಸ್ ಬರ ಪಕ್ಕಿದ ಗುಡ್ದಿ ಇಲ್ಲದೆ ಅವು ಪಕ್ಕಿಲ್ ಬತ್ತು ಕುಲ್ಲು ವೈಟೆ ಅಲ್ಲಿ ತೂಲೆಗೆ ದೆತ್ತೀನಿ ನೀ ಕೊಲ್ಲ ಪೊಲಿದೆ ಪೋ ಇಸ್ತುಲೆ ಮೂಲು ಕಡಿರ ಬೇರುಂಡಿ ನಾನು ಆಕ್ಚುಲಿ ದುಂಬು ಪುರ ವಿಡಿಯೋ ಮಂತು ಅಂತೆ ಪೆದ್ಮೆದಿ ಕೊರ್ಪಿನ ಅಂಚಿನ ಕಡಿರ ಬೇರು ಏಪ ಕೊರ್ಪಿನಿ ಅಮ್ಮ ಕಷಾಯ ನಂಗೆ ಬೇರೆ ಬೇನೆಲ್ಲ ಬರೋಲಿ ಹಾ ಬೇರೆ ಬೇನೆಗ್ಲ ಮಂಡಿಗಿರ್ ಮಂಚಿ ಮಂಡಿಗಿರ್ ಗೈಸ್ ತುಲೆಂಗಲ್ಲ ಸಾನ್ ಬಾಬಾ ಯೂನಿಫಾರ್ಮ್ ಪೂರ ಪಾಡ್ದು ರೆಡಿ ಆತಿರ್ತಲ್ಲ ಸಾನ್ವೀರ್ನ ಯೂನಿಫಾರ್ಮ್ ತೋಜಲ್ಲ ನಮ್ಮ ಗೈಸ್ ನಕ್ಲೆಗೆ ತಲೆ ಹಿಂಚ ಉಂಡಕನ ಯೂನಿಫಾರ್ಮ್ ಸೊ ಏಂಜಲ್ ನರ್ಸರಿ ಸ್ಕೂಲ್ ಕೂಡ ಐಡಿ ಉಂಡು ತಲೆ ಹಿಂಗಲ್ಲ ಸಾನ್ ಬಾಬಾದ ಐಡಿ ಉಂಡಿಯ ಕುಡ್ಡ ಈತಿಯಲ್ಲಿಯ ಬಾಬುಗ ಐಡಿಯಾ ಕುಡ್ಡ ತಲೆ ಐಡಿ ಅದೇ ಹೌದಾ ಅದೇ ಐಡಿ ಅಂದು ಕೂಡ ಕನ್ನಡಕ್ಕೆ ಉಂಡು ತಲೆ ಕನ್ನಡಕ್ಕೆ ಎಂಚ ದೀಪಿನಿ ತಿಳಿ ನಮ್ಮ ಗೈಸ್ ನಕ್ಲೆ ಹಾಯ್ ಪನ್ನೆ ಸನ್ವಿ ಹಾಯ್ ಪನ್ನೆ ಹಾಯ್ ಗೈಸ್ ಪನ್ನೆ ಹಾಯ್ ಗೈಸ್ ಅಲ್ಲಿ ವೇದ ದೊಡ್ಡಲ್ಲಿ ಇರ್ತೀನಿ ಅಲ್ಲಿ ವೇದ ದೊಡ್ಡ ಬಾಜನ್ ದಿಕ್ಕನ್ ವೇದ ದೊಡ್ಡ ಪೊಲಿ ಪಾತಿರ್ಲ ಎರಡು ಪೊಯ್ ಸಾನಿನ ಸ್ಕೂಲ್ ಬಿಡ್ದು ಬರ್ತೀನಿ ಸ್ಯಾಟರ್ಡೆ ಹಾಫ್ ಡೇ ಏನಿಲ್ಲ ಮಂಡೆಲ್ಲ ಯೂನಿಫಾರ್ಮ್ ಪಾಡ್ರಿ ಅಕ್ಕಳಿಗೆ ಹೆಂಚ ಪೊಯ್ ಗೈಸ್ ಅಂಗಲ್ ಬತ್ತ ಸ್ಕೂಲಿಗೆ ಈಗ ನಾನು ಸಾನ್ ಬತ್ತಲ್ಲ ಬುಲಿಪನ್ ಶೀ ಬ್ಯಾಡ್ ಗರ್ಲ್ ಹೆಂಚಿನ ಡೈಲಿ ಬತ್ತದ ತಲೆ ಹಾಲು ಬೀತು ಬೇತು ಜೋಕುನೆಲ್ಲ ವಾದ್ಯಕ್ಕೆ ನಮ್ಮುಂಡು ಊರೇನು ಬುಲ್ಪುನೇ ಫುಲ್ ಬುಲ್ಪುನ ಡೇ ಅದ ಫುಲ್ ಬುಲ್ಪುನ ಡೇ ಇನಿ ಗೈಸಾಂಡ್ ಸಾನಿನ ಸ್ವರ ಪುರ ಉಂಟುಂಡು ಮನ್ನಟ ಮಾತ್ರ ಒಂಚೂರು ವಾದ್ಯಾರ್ನ ಒಕ್ಕ ಸರಿ ಆಪಿರಾರು ನಂತ ಸಾನಿಗಂತ ಫ್ರೂಟ್ಸ್ ಎಲ್ಲ ಒಂಚೂರು ಮೀನು ಪುರ ಬೇಕಂತಂಡು ಗೈಸ್ ಪೋದ್ ಪುರ ಬತ್ತ ನಾನೈತೆ ನಾನು ತೊಂತೆ ಪಡ್ತದೆ ಸಾನಿಲ್ಲ ತೊಂಬಡ್ದೆ ಅಪ್ಪ ನೀನು ಸ್ಯಾಟರ್ಡೆ ಐತೆ ಹೆಂಚ ಇಂಕಲ್ಲ ಮೇಡಮ್ ಕುಲ್ದೇ ಇರ್ತಲೆ ಮೂಲ ಇಂಕಲ್ಲ ಮೇಡಮ್ ಚಾಪರ್ ಒಂದುಲ್ಲೆ ರಾತೆ ಮೇಡಮ್ ದಾದ ಮೇಡಮ್ ಸ್ಪೆಷಾಲಿನಿ ini parota ಸಾರದಕ್ಕ ಮಲ್ದಿನ ಪರೋಟ ಅಂಚ ಎಂಚುಂಡು ಟೇಸ್ಟ್ ಲಾಯ್ಕೊಂಡು ಚಾವಡು ಮೀನ್ದ ಕೋರ್ದ ಗಸಿ ಯಾವಡು ಇನಿ ಉಂಡು ಗಸಿ ಮೀನ್ದ ಕೋರ್ದ ಗಸಿ ಉಂಡು ಅವೇ ini ಅಂಚನಿ ಪೂಜೆ ತಾನೆ ಶನಿವಾರನಾ ವಾ ನಿಗಲ್ಲ ಶನಿವಾರ ಸೋಮವಾರ ಡಾಯಿಜಿ ತುಂಬೆ ಎಂದಲ್ಲಿತ್ತ ನಂಚೆನೆ ಬುಧವಾರ ಬೊಕ್ಕ ಗುರು ಖಾಲಿ ಬುಧವಾರ ಆಯ್ತಾರಲ್ಲ ಮಾತ್ರ ತಿಂತೀನಿ ಬೊಕ್ಕ ಡೇ ಪೂರ ವೆಜ್ ಅಂಚ ಬಾರಿ ಬಂಗ ಹಾಕೊಂಡದೆ ಅಂಚಿತ್ತಂಡ ಅಸಲೆ 200 ರೂಪೀಸ್ ದ ಬಂಗುಡೆ ಅಂದು ಮಲ್ಲ ಉಂಡು ಸೊ 4 ಬಂಗುಡೆ ತಗೊಂಡಂತೆ ಮಲ್ಪುಡು ನೀನು ಗೈಸ್ ಯಾನ್ಲ ಸಾನ್ ಬಾಬಲ್ಲಿ ಇಲ್ಲ ಬತ್ತ ಹಿಂಗೆಲ್ಲ ಸಾನ್ ಬಾಬಾ ಪಿರಲೆ ತಂದು ಬನ್ನಾಗ ದೊಡ್ಡ ನಡೆ ಪೋಯಿ ಏನು ಪಂಟಲ್ಲ ಅಂಚದ ಬೂರ್ತಿರತ್ತ ಪೋಯ್ ಅಂಚಾದು ಹಿಂಗೆಲ್ಲ ತಿರ್ತಿಲ್ಲ ಒಂತೆ ನಿಕ್ಲೇನು ತೋಜಾವ್ಯಾನ್ ತಿರ್ತಿಲ್ಲು ಅಂತೆ ಮಾಡಿಫಿಕೇಶನ್ ಪುರ ಆತನ್ ತಿರ್ತಿಲ್ ಪಂಡೆನ ದೊಡ್ಡನೇ ಇಲ್ಲ ಸೊ ಮಾಡಿಫಿಕೇಶನ್ ಆತನ್ 2 ಜನ ಪೋಂದಿಲ್ಲ ಇರ್ತಿಲ್ಲ ಒಂದು ತೋಮ್ನಿಲ್ಲ ಅದೇ ಸನಿ ಪೋಯ್ ಎತ್ತದ ಬರ್ಕನಾ ಅದೇ ಪೋಯ್ ಹೆಂಗೆಲ್ಲ 2 ಜನ ಬಾಬನ ಕುಲ್ ನಡತೊಂದು ಪೋಪೇರ್ಗಿತ್ತೆ ತಲೆ ಒಂದಿತ್ತೆ ಎನ್ನ ಅಜ್ಜಿಲ್ಲ ಪೋಪಿನ ಸಾದಿಯಾನಿ ಏಪಲ್ಲ ಪನ್ಪಿನಿ ಟಿಪ್ಸ್ ಆರ್ಡರ್ನ ತೆರಿಯೊಂದು ಪನ್ಪುನೊಂದು ಸೊ ಒಂದಿತ್ತೆ ಅಜ್ಜಿಲ್ಲ ಪೋಪಿನ ಸಾದಿ ತಗೊಂಡು ಪರ ಸೊ ಮಸ್ತ್ ಕ್ಲೀನ್ ಪುರ ಮಲ್ದೇರು ಮಸ್ತ್ ಪಜೀರ್ ಪುರ ಇತ್ತಂಡು ಪೈ ಗೈಸಲ್ಲಿ ಒಂದು ಸಕ್ಕರೆ ಕಂಚಿ ತಗೊಂಡು ಪರ ಒಂದು ಕುಳಿ ಎಲ್ಲಿಯಪ್ಪನಾಗಂತೂ ನೆಕ್ಕೊಂತ ಸಕ್ಕರೆ ಪುರ ಪಾಡ್ದು ತಿನ್ನೋಂತ ಸಣ್ಣ ತಿಂತಾರ ಇರೊಂದು ಒಂದು ಫ್ರೂಟ್ ತಿಂತಾರ ಇರು ಫ್ರೂಟ್ ಶಾಕ್ ಉಂಡು ತುಲೆ ಸೂಪರ್ ಉಂಡತೆ ಫ್ರೂಟ್ ಅಂದೆ ಸೊ ಮಸ್ತ್ ಆತಂತುಲೆ ಗೈಸ್ ಅಲ್ಲಿ ಪೂರ ಆತಂಡು ಆತಂಡು ಈ ಫ್ರೂಟ್ ಆ್ಯಕ್ಚುಲಿ ವೆಂಕಟರಮಣ ದೇವಸ್ಥಾನ ಪಂಡ ನರಸಿಂಹ ದೇವರಿಗೆ ಭಾರಿ ಇಷ್ಟ ಸೊ ಇಂಚಿನ ಫ್ರೂಟನ್ನು ಜಾಸ್ತಿ ಪೇರವಲು ತೂವೊಂದು ಪರ್ ಸೊ ಮುಲ್ತಲೆ ತೂವರನೇ ಏತು ಪೊರ್ಲು ತೋಜಂದು ಅಂತಲೆ ಗುಯಲ್ದ ಉಲಾಯಿ ಉಂಡು ತೂವೊಂದು ಪರ್ ಮುಲ್ಪ ಆ್ಯಕ್ಚುಲಿ ಮೂಲಿ ಏರ್ ಲೆಜ್ಜರ್ ಗೈಜಿತ್ತೆ ದೊಡ್ಡ ನಿಕ್ಲೇ 40 ಬೇರೆ ಬಿಡ್ನಲ್ಲ ಆಯ್ಕ ಒಬ್ಬ ಜೋಕ್ಲೆಗ್ ನಮ್ಮ ಏನೋ ಒಂದು ಉಲ್ಲಾಕ್ಲೆ ಮಲ್ಪೊಡಿ 2 ಜನ ಪೋತೆ ಒಂದು ಆ್ಯಕ್ಚುಲಿ ತುಂಬದ ಟಾಂಕಿ ತುಲೆ
ಒಂದು ದುಂಬುದ ಟ್ಯಾಂಕಿ ಒಂದು ಆ್ಯಕ್ಚುಲಿ ಮಿತ್ತಿತ್ತೀನಿ ಎತ್ತರತ್ತನೆ ನಟೆ ಮಣ್ಣು ಪೂರ ಪಾರ್ದಂತೆ ಅವು ತಗ್ಗಾತೀನಿ ಇಜಿನೆಂಕ್ಲೆ ಎಕ್ಕೊಂದಿತ್ತೆ ಒಂದು ದಂಡೆ ಪೂರ ಸೊ ಮೊಲೊಂದು ಸಿಂಟ್ಯಾಕ್ಸ್ ಉಂಡು ತಾಜು ಸಾನ್ವಿ ಒಂದು ಎನ್ನ ದೊಡ್ಡನಿಲ್ಲ ಸೊ ದೊಡ್ಡನಿಲ್ಲ ಮಾಡಿಫಿಕೇಶನ್ ಆತಂಡೆ ಸೊ ದುಂಬ ಇಂಚಿತ್ತಿಜ್ಜಿ ದಲ್ಲಿ ಪೂರ ಇತ್ತನು ಮಸ್ತ್ ಸೊ ಅಂಚನೆ ಒಂದು ಕಿದೆ ಇತ್ತೀನಿ ತೂ ಒಂದು ಪರ್ಮೂಲು ಒಂದು ಕಿದೆ ಬಟ್ ಇದರ ನಂತರ ಒಂದೇನು ರೀತಿ ಮಾಡಿಫಿಕೇಶನ್ ಮಲ್ತದ ಲಾಗ್ ಮಾಡ್ತಾರೆ ರೂಮ್ ಮಲ್ದಿರು ಪವರ್ ಇಜ್ಜಿ ಬಲೆ ಸನ್ಮಿ ಬಲ್ಲೆ ಅಂದ್ ನಾನು ಚಪ್ಪಲ್ ಭಾರಿ ಶೋಕ್ ಆತಂಡಿಯಾ ಪೇಂಟ್ ಮಾತ ತುಲೆ ಬಾರ್ಲಾಯ್ಕ ಆತನಿ ಹೇ ಮಕ್ಕಳೇ ನಾಚಿಗೆ ಹೀರೋಯಿನ್ ನಕ್ಲೆ ಹಾ ಅಯ್ಯೋ ಕೃಷ್ಣ ಅಂತಲೆ ಜಾಯಿಂಟಿ ಬಾರಿ ಶೋಕ್ ಮಲ್ತದಾರಿ ಸೂಪರ್ ಆತನ್ ಸೂಪರ್ ಒಂದು ಹೀರೋನ ಗೋಡೆ ಬರ ಪೇಂಟ್ ಹಾಕಿದೀನಿ ಅಂದ ಮೇರ್ಗೆ ಪೇಂಟರ್ ಹಾ ಬೋರ್ಡ್ ಇತ್ತನ ಕಾಂಟ್ಯಾಕ್ಟ್ ಮಕ್ಕಳು ಬೇರೆ ಅವೇ ಒಂದು ಆ್ಯಕ್ಚುಲಿ ಇಂಚಪುರ ಇತ್ತಜಿ ಬಾರಿ ಶೋಕ್ ಆತನಿಗೆ ಐತೆ ಅತ್ತೆ ಒಂದು ಆ್ಯಕ್ಚುಲಿ ಹಂಗೆಲ್ಲ ಕುರುಬು ಹಾಕಿಲ್ ಗೈಸ್ ಕುರುಬು ಹಾಕಿಲ್ಲಂದು ಸಾಯಂಕಾಲ ಈ ಸೈಡ್ ಡೇ ಬರೋ ಅಂತೀನಿ ಈ ಫಲ ಮುಲ್ಪ ಪೂರ ಕಿದೆ ಇತ್ತಣ್ಣ ದುಂಬು ತುಲೆ ಒಂದು ಕಿದೆ ದೊಡ್ಡನ ಕಿದೆ ಅಂತ ಆ ಸೈಡ್ಲ ಪೆತ್ತ ಈ ಸೈಡ್ಲ ಪೆತ್ತ ಅಂಚೆ ನೆಟೆ ಒಂಜಿ ಡೋರ್ ಇತ್ತು ನಿತ್ತೆ ನಮ್ಮ ರೂಮ್ ತುಯ್ಯತೆ ಡೋರ್ ಇತ್ತು ನೆಟೆ ಆ ಡೋರ್ದುಲೇ ಮಸ್ತ್ ಒಂಜಿ ಆನ್ಲೈನ್ ಮಲಮಲ್ಲ ಬೆತ್ತಲಿತ್ತ ಒಂದು ಪಿರಾವದ ವ್ಯೂ ತೂ ಒಂದು ಪರ್ ದುಂಬುದ ಟಾಯ್ಲೆಟ್ ಗೈಸ್ ಅವು ಟಾಯ್ಲೆಟ್ ಬೊಕ್ಕ ಬಾತ್ರೂಮ್ ತೂ ಒಂದು ಪರ್ ಸೊ ದುಂಬು ಪುರ ಇಲ್ಲಾಡ್ದು ಒಂತೆ ದೂರದಿ ಒಂತೇರು ಟಾಯ್ಲೆಟ್ ಪುರ ಇತ್ತೆ ಅಟ್ಯಾಚ್ ಉಪ್ಪುಂಡು ಸೊ ಬಟ್ ದುಂಬು ಪುರ ಮಸ್ತ್ ದೂರ ಅಂಚನೆ ಒಂದು ಎಂಕ್ಲೆ ಅಂಚಿದ ಬರ್ಪುನ ಅಂಡ ಹಂಚಿದ ವ್ಯೂ ಇಂಚಿದ ಬರ್ಪುನ ಅಂಡ ಇಂಚಿದ ವ್ಯೂ ಅಂಚನೆ ದುಂಬು ಒಂದಿತ್ತಂಡು ಗ್ಯಾಸ್ದ ಒಂದು ನಿಕ್ಲೆಗ್ ಭಾರಿ ಕಮ್ಮಿ ಇತ್ತೆ ತೂವರೆ ತೆಕ್ಕೊನು ಗ್ಯಾಸ್ದ ಮುಂತಲೆ ಒಂದು ರೌಂಡ್ ದಂಡುತ್ತಲೆ ನೆಟ್ ಪೂರ ಅಂಬಿ ಪೂರ ಪಾಡ್ದು ಮಲ್ತು ಅಂತ ಇರ್ತಲೆ ಒಂದೊಂಜಿ ಇಂಚೊಪ್ಪುಂಡು ಸೊ ನೆಕ್ ಬರ್ಪಿನ್ ತೋಜೋಡು ಮೋಸ್ಟ್ಲಿ ಅತ್ತ ನೆಕ್ ಪಾಡು ಅಂತಿನ ಗೊತ್ತು ಜಿಂಗ್ ಸರಿ ಕಟ್ ನೆನಪಿಜ್ಜಿತ್ತೆ ಇಂಚ ದೊಡ್ಡ ನಿಲ್ಲಾಗ ಬಂದಾಗ ದುಂಬುದ ಓಲ್ಡ್ ಮೆಮರೀಸ್ ಪೂರ ನೆನಪು ನೆಟೆ ಪೂರ ಪೆತ್ತ ಪೂರ ಇತ್ತ ಸೊ ಮಸ್ತ್ ಖುಷಿಲ ಅಂತು ಫುಲ್ಲು ಈ ಜಾಲಗ ಪೂರ ಇಂಚೆ ಎತ್ತಿಜಿ ಜಾಲಗ ಫುಲ್ಲು ತರೆ ಅಂಬಿ ಪೂರ ಆಡ್ತೊಂದಿತ್ತೇರಿ ಅಂಚನೆ ಪುಳಿತ ಮರ ತುಲೆ ಮಲ್ಲ ಪುಳಿತ ಮರ ಮೂಲು ಓವು ಮರ ಓವು ಗಿಡ ಇಜ್ಜಿಂದಿಜ್ಜಿ ಪೂರಲ್ಲ ಉಂಡು ಸೊ ಆಯುರ್ವೇದಿಕ್ ಮೆಡಿಸಿನ್ದ ದಾದಾಂಡು ನಿಕ್ಲೇ ದಾದ ಸ್ಟಕ್ ಆಂಡು ಬಲೆ ಅಕ್ಕ ಉಪ್ಪುನಾಗ ಹೆಂಗದೆ ಟೆನ್ಷನ್ ಆತೆ ಪ್ರತಿ ಆಕ್ಚುಲಿ ತುಂಬೆದ ಗಿಡ ಬೊಕ್ಕ ಪಂಚಪತ್ರ ಸಾಂಬ್ರ ಬಳ್ಳಿ ಹಂಚಿನ ಕೆಲವು ಮಾತ ಇತ್ತನ್ ಮೂಲಿಕೆದ ಗಿಡಗಳು ಕ್ಲಿಯರ್ ಲೊಪ್ಪನ್ನೆರ್ದವ್ರ ಸೊ ಪೂರ ಅಳಿಂಡವು ಮಾತ ಇತ್ತೆ ಬೇತ ಕಡೆಗೆ ನಾಡಂ ಪೋಡಾವು ನಮ್ಮ ಅಂಚಿನ ಪರಿಸ್ಥಿತಿ ಬೈದು ತಿಳಿ ಸೊ ಒಂದು ಪರ ಡೋರ್ ಇತ್ತಜಿ ಡೋರ್ ಇತ್ತೆ ಆಯ್ನ ಹತ್ರ ಫುಲ್ ಬಂದಿತ್ತ ಒಂದು ಕಿಚನ್ ತೂ ಒಂದು ಪರ್ ಸೊ ಈ ಸೈಡ್ ಕಿಚನ್ ಅಂಚನೆ ಈ ಸೈಡ್ ಪೂರ ಅಂತರ ಬರ ಇತ್ತಂಡು ಅಂತರ ನಿಕುಲ್ ದಾದ ಅನ್ಪುನ್ ಸರ್ಕಸ್ ವಾಟ್ ಸರ್ಕಸ್ ಯು ಆರ್ ಡೂಯಿಂಗ್ ಅಂಚನೆ ಗೈಸ್ ಮುಂತಲೆ ಒಂದು ಬೆಂದರ್ ಇತ್ತನು ಬೆಂದರ್ ಸ್ವಲ್ಪ ತೂ ಒಂದು ಪರ್ ಕಪ್ಪುದ ಮಾರ್ಕೊಂಡಿತ್ತಲೆ ಅಲ್ಪ ತೂ ಪೂರ ಪಾಡ್ದು ಬೆಂದರ್ ದಿಕ್ಕೆಲ್ಲ ಮಲ್ತು ಅಂತೇರಿ ಸೊ ಅಂಚನೆ ತಿರ್ತಿರ ಒಂಜಿ ಗುವೆಲುಂಡು ತೂ ಒಂದು ಪರ್ ಮೂಲ್ ಸೊ ಮೂಲೊಂಜಿ ಗುವೆಲ್ ಒಂದು ಮಲ್ಲ ಗುವೆಲ್ ಆಕ್ಚುಲಿ ನೆಡ್ದು ಪೂರ ಮಿತ್ತ ಟಾಂಕಿಗೆ ಪೂರ ನೀರು ಪೋಂತಾರೆ ಅವು ಗುವೆಲ್ ಮಾತ್ರ ಪರ್ರೆ ಪೂರ ಯೂಸ್ ಮಾಡ್ತು ಅಂತ ನೆಟ್ಟು ಪೂರ ಪಾರಿ ಒಳ್ಳೆ ಪೂರ ಬತ್ತು ಕುಲ್ಲು ಅಂತಂತಿಲ್ಲ ಮಸ್ತ್ ಉಂಡು ನೀರು ಇತ್ತಲ್ಲ ಅಂಚನೆ ಅವು ಶೆಡ್ ತೂ ಒಂದು ಪರ್ ಶೆಡ್ ದುಂಬುದ ಶೆಡ್ ಸೊ ಅಜ್ಜರ್ನ ಕಾಲಾಡ್ದಿಂಚಿ ಆರ್ನ ಅಮ್ಮೆ ರೂಪನ ಕಾಲಾಡ್ದಿಂಚಿದಲ್ಲ ಶೆಡ್ ಅವು ಗೈಸ್ ಒಂದು ಓಲ್ಡ್ 1947 ಸೈಕಲ್ ಅಲ್ಲ ಎಕಡೆ ತಿಂಚಿ ಮಸ್ತ್ ರೈಲು ಬುಡಿಯಲ್ಲ ನಿಕುಲು ಅವು ಪೂರ ಕೇಂಡಾರು ಮನಸ್ಸಾಕ್ಷಿ ಮುಟ್ಟುತ್ತೆ ಬನ್ಯಾನ್ ಮಗ ಮೂಲ ಪೂರ ಕೆಲವು ಗಿಡ ಇತ್ತಂಡು ನೆಕ್ಕಾಲು ಹೊರ್ತೆ ಮರ್ಲೆದಿಲ್ಲ ಕಾಕೊಂತೋಲ್ ದುಂಬು ಟೀಚರ್ ಅಟಕ ಬಂತೀನಿ ಎನ್ನಮ್ಮ ಸೊ ಎನ್ನ ಹೆತ್ತ ತಾಯಿ ಬಿಟ್ಟೋಗಿ ಮತ್ತೆ ನಾನು ಈ ಗಿಡಗಳಲ್ಲೆಲ್ಲ ಮಾತನಾಡ್ತಿದ್ದೆ ಲೆಕ್ಕಿಂಚ ಪೂರ ಹಾಕದು ಪೂರ ಪಾತೆರ ಒಂದು ದಿನ ಮೋಲು ಹಾಕದೀನಿ ತೇರದ ಮರಕ ಹಾಕದು ಮೋಲ್ ಬೊಡ್ಡಿ ಆತೀನಿ ಒಂದೇ ದಿನ ಮರಕ ಕಾಂಡೆ ಹಾಕದಿನ ಅಲ್ಲಿ ಬಯ್ಯ ನನಗ ಬಾತೆ ಹೋದಿತ್ತು ಅಪ್ಪುಜಪ್ಪ ಅವು ಟೈರ್ ಪಂಚರ್ ಆತನು ಆಮೇಲೆ ಒಯ್ತೆ ಕಿರ್ಮಿನಿ ಅಲ್ಲಮ್ಮಿರ್ ಬರ್ವಿ ಕಲಪುರಗೆ ಇಪ್ಪುನೈತೆ
ಗೈಸ್ತುಲೆ ಅವಳು ರಡ್ಡು ಜನ ಬಲ್ತಾತನೆ ಎಂಕುಲ್ ಮೂಲೊಂಜಿ ಎಲ್ಲೇ ಶಾರ್ಟ್ಸ್ ದೆಪ್ಪುಗಮನ್ನ ಬಲ್ತಾತನ್ ರಡ್ಡಪ್ಪ ಎಂಕುಲ್ ನಾಡೋಡು ಮತ್ತೆ ಮೂಲ್ದಾದ ಪೂತೆಡೆಕ್ ಬರೋ ಪೂತಿ ಅಲ್ಲ ಅವಸ್ಥೆ ಗೈಸ್ ಒಂಜಿ ಪೂ ಇತ್ತೆ ಮೊನ್ನೆ ಕೊಂಚ ಶಾರ್ಟ್ಸ್ ದೆಪ್ಪೊಡ್ಗೆ ಅವು ನೋಡ್ತಿದೆ ಮಲ್ಪೋಂಗಲ ಪ್ರಜ್ಞಾಕನ ರೀಲ್ಸ್ ಮಲ್ಪರೆ ಫೋನಾಗ ಹೆಂಕ್ಲೆ ಕೊಂಜಿ ತಿಕ್ಕಂತುಲಿ ರೀಲ್ಸ್ ಬರೋ ಪಕ್ಕಿದ ಗುಡ್ಜಿ ಇಲ್ಲದೆ ಅವು ಪಕ್ಕಿಲ್ ಬತ್ತು ಕುಲ್ ವೈಟಿ ಅಲ್ಲಿ ತೂಲೆಗೆ ದೇತೀನಿ ನೀ ಕೊಲ್ಲ ಪೊಲಿದೆ ಪೋ ಏ ಇಡೇ ಬಲೆ ಅನಿಕ್ಲಿ ನೆಕ್ಸ್ಟ್ ತೋಜ ನುಟಲೆ ಎನ್ ಫಾರ್ ನೆಕ್ಸ್ಟ್ ಇರೆಗ್ ಬುಕ್ಕುಡು ಉಂಡತೆ ನೆಕ್ಸ್ಟ್ ಪಂಡದ ಅದಂತೂ ತರ ಪಕ್ಕಿದ ಗೂಡು ತೂತಾರ ತುಲೆ ಒಂದುವೆ ಪಕ್ಕಿ ಕಟ್ಟಿದೀನಿ ಏತು ಶೋಕು ಗಟ್ಟಿಡ್ ಕಟ್ಟಿದೀನಿ ಇಂಚ ಕಟ್ಟುಂಡತೆ ತುಲೆ ಸೂಪರ್ಯಾ ತುಲೆ ಬಾರಿ ಶೋಕು ಉಪ್ಪಡು ಪೂದೆ ಪ್ಲೇ ಪ್ರಜ್ಞಾ ಅನ್ನಲೆ ಕೊಡ್ನಿಕ್ಕೆ ಗಿಫ್ಟ್ ಅದ ಚಾ ಬರ್ರೆ ಗಿಫ್ಟ್ ಹೆಂಗೆ ದೀಲ ಪಾಪ ಆಯ್ತಾ ಪ್ಲೇಸ್ ರೀ ಗೈಸುಲಿ ಹೆಂಗಲ್ಲ ರೌಡಿ ಗೀತಕ್ಕ ಬರ್ತೀರ ಗೀತಕ್ಕ ಏನ ಪುಲ್ಲಿ ಬೋರ್ಡ್ಗೆ ತಂದು ಎತ್ಕೊರ್ಲೇವು ಐಟ್ ಓವು ಎಡ್ಡೆ ಹಣ್ಣು ಎತ್ಕೊರ್ಲಿ ಮಿತ್ತು ಲಾಗಿದೆ ಇರ್ಗು ಎಲ್ರ ಮಿತ್ತು ದಂಡೆ ಲಾಗಿದೆ ಮಿತ್ತು ಜಂಪ್ ಆಗದು ಒಂಜಿ ಕ್ಯಾಚ್ ತಂದು ಬರೋಡು ಆವ ಉಂಟಿಗೆ ಎಕ್ಕೊಡೆ ಅದ ಪ್ರಜ್ಞ ಅಂದ್ ಗೈಸಾಂಡ್ ಅಜ್ಜಿಲ್ಲದ ಟೂರ್ ಆಂಡ್ ಸೊ ಮಾತ ಪೋಂದಿಲ್ಲ ತುಲಿ ಒಂದೆನ್ನ ಅಜ್ಜಿರ್ನ ಗೋರಿ ಅತೆ ಸೊ ಬಾಬಜ್ಜರ್ನ ಗೋರಿ ತಗೊಂಡು ಅಂತಿಲಿ ದುಡ್ಡೊಂಜಿ ಕಟ್ಟದೇರು ಬಾಬು ದೇವಾಡಿದ ಅಂದ್ ಐಟ್ ಉಳ್ಳೇರತೆ ಇರ್ನ ಅಮ್ಮೇರು ಎರಡು ಅಮ್ಮೇರು ಉಳ್ಳೇರ ಐಟ್ ಇದನ್ನಲ್ಲ ಇಷ್ಟಲೆ ಮೂಲು ಕಡಿರ ಬೇರುಂಡು ಏನು ಆಕ್ಚುಲಿ ತುಂಬ ಪೂರ ವಿಡಿಯೋ ಮಾತು ಅಂತೆ ಪೆದ್ಮೇದಿ ಕೊರ್ಪಿನಂಚಿನ ಕಡಿರ ಬೇರು ಏಪ ಕೊರ್ಪಿನಿ ಅಮ್ಮ ಕಷಾಯ ನಂಗೆ ಬೇರೆ ಬೇನೆಲ್ಲ ಬರೋಲಿ ಬೇರೆ ಬೇನೆಗ್ಲ ಮಂಡಿಗಿರ್ ಮಂಡಿಗಿರ್ ಗೈಸ್ತುಲೆ ಅಂದ್ ಪೆದ್ಮೇದಿಗಂದ ಹತ್ತು ನಮ್ಮಕ್ಲ ಆಪುಣ್ಗೆ ಬೇರೆ ಬೇನೆಗ್ ಬರ ಜೀರಿಗೆ ಪಾರ್ದು ನೆತ್ತ ಬೇರುಂಡತೆ ಬೇರನ್ ಎತ್ತು ಬರ್ರತೆ ಅದೇ ಅಮ್ಮ ಬೇರನ್ ಎತ್ತು ಬರ್ರತ ಕಷಾಯ ಮಂತು ಬರೋಡು ಅಂದ್ ಬೇರೆಗ್ ಮತ್ತೆ ಬೇರೆ ಬೇನೆ ಉಂಡು ಈ ಟಿಪ್ಪನ್ ಫಾಲೋ ಮಲ್ಪ್ಲೆ ಉದಾಸೀನ ಹಬ್ಬ ಜಿಜಿನಲ್ಲ ಅವೇನು ದೆಪ್ಪೋಡು ದೆಕ್ಕೊಡು ಗುದ್ದೋಡು ಕೊದ್ದೆ ಆವಡು ಪರೋಡು ಮಸ್ತ್ ಪುರ ಬೇಲೆ ಉಂಡು ನಿಕ್ಲೆಗ್ ಅವೇ ಅಂಚಿನ ಪುರ ಟಿಪ್ಸ್ ಬೋಡಿತ್ತು ನೆಕ್ಸ್ಟ್ ಕಮೆಂಟೆಡ್ ಪಾಡ್ಲೆ ಸೊ ಇನ್ನಿತ ವಿಡಿಯೋ ಡವ್ ಒಂಜಿ ನಿಕ್ಲೆಗ್ ಟಿಪ್ ಹೋಯ್ ನಾನು ಸೀದಾ ಇನ್ನಿತ ವಿಡಿಯೋ ಅಂತೂ ಯಾರತ್ತೆ ಇನ್ನಿತ ವಿಡಿಯೋನು ಎಂಜಾಯ್ ಮಂತು ಪರಿಂದ ಎನ್ನುವೆ ಸೊ ಎಂಕೊಂಜಿ ಎನ್ನ ಓಲ್ಡ್ ಮೆಮೊರೀಸನ್ನು ಶೇರ್ ಮನ್ಪುಗಂದು ಆಂಡನಿ ಕಲ್ನಟ್ಟು ಕೈಕೋಸ್ಕರ ಈ ಒಂಜಿ ವಿಡಿಯೋ ನಾನು ಶೇರ್ ಮಂತೊಂಡೆ ಸೊ ನಮ್ಮ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಅಂಚನೆ ನಮ್ಮ ಪ್ರಾಡಕ್ಟ್ಸನ್ನು ಐನಾದ ಜನಕ್ಕೆ ಪನ್ಲೆ ಸೊ ಬೇಬಿ ಪ್ರಾಡಕ್ಟ್ಸ್ ಅಂಚನೆ ಮಸಾಲಾ ಪೌಡ್ರ್ ಮಾತೆಲ್ಲ ಅವೈಲೇಬಲ್ ಉಂಡು ಸೊ ಈ ಪ್ರಾಡಕ್ಟ್ಸ್ ಪೂರ ಬೋಡಿತಂಡ ಸ್ಕ್ರೀನ್ ಬರೋದು ನನ್ನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತೆಗೆಗ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್